ರಾವಣೆ ಸೀತಾಮಾತೆನು ಅಪಹರಣನೇ ಮಲ್ದಿಜೆ ಎಂದು ಪಂಡ ನಂಬುವರು ಇಜ್ಜತೆ ಅಂಡ ಆತಿನ ನಿಜವೇನ ಕತೆ ಹೋಗ್ಲಿ. ತುಳಸಿದಾಸರು ಭರತನಂಚಿತನ ರಾಮಚರಿತ ಮಾನಸದ ಪ್ರಕಾರ ರಾವಣೆ ಸೀತಾಮಾತೆಯನ್ನು ಅಪಹರಣ ಮಲ್ಪರ ಪೋಯ್ನಂಚಿತನ ಸಂದರ್ಭ ಅವಳು ಆಕ್ಚುಲ್ ಆದೆತ್ತಿನಿ ಸೀತಾಮಾತೆ ಅತ್ತ ರಾಮದೇವರು ಮನುಷ್ಯ ರೂಪ ಇತ್ತಂಡಲ್ಲ ಅರ ದೇವರೇತ ಅರೆಗೆ ಭವಿಷ್ಯದ ದಾದಾಪುಣು ಮಾತಲ ಗೊತ್ತಿತ್ತಂಡು ಅಂಚಾದ ಸೀತಾಮಾತೆನ ರಕ್ಷಣೆಗೋಸ್ಕರ ಅರೆನು ಅಗ್ನಿದೇವರ ನಡೆ ಕಡೆ ಹೊರತು ಸೀತಾಮಾತೆನ ಜಾಗಡೆ ಮಾಯಾ ಸೀತೆ ಅತಂಡ ಛಾಯಾ ಸೀತೆನ ಉಂಟಾಯಿರು. ರಾವಣೆ ಅಪಹರಣ ಮಲ್ದಿನಿ ಛಾಯಾ ಸೀತೆನ ರಾವಣನ ವಧೆ ಆಯ್ಬಕ ಮಾತಾಡಲ ಎನ್ನದಿನಿ ರಾಮದೇವರು ಸೀತಾಮಾತೆನ ಅಗ್ನಿ ಪರೀಕ್ಷೆ ಮಲ್ಪಾಯಿರು ಬಂದು ಅಂಡ ಆಯ್ನ ಕತೆ ಅವತ್ತು ಅಗ್ನಿದೇವರನ ರಕ್ಷಣೆ ಹುಡುಕುನ ಸೀತಾಮಾತೆನ ವಾಪಸ್ ಕಂಡ್ರೆಗೋಸ್ಕರ ಛಾಯಾ ಸೀತೆನ ಅಗ್ನಿಗೆ ಕಡಬಿಡು. ರಾಮಾಯಣದ ಮುಖ್ಯವಾಯಿನಂಚಿತಿನ ಭಾಗ ಒಂದು ಮಾತೆರೆಗಳ ತಿಳಿದುಪಾಡು ಆಯ್ನಾಥ್ ಶೇರ್ ಮಾಡಿ.